Hello guys, welcome back to the new vlog. So ಬರ್ಸ ಉಂತರಗೇನುಜಿ ದಾದ ಅಲ್ಪ ಒಂಜಿ ವಿಡಿಯೋ ಪಾಡೋದು ಇನ್ನು ಪಿದೈ ಪೋರ್ಲ ಇಜ್ಜಿ ಬರ ದೂರನ ನಮ್ಮ ಪ್ಲಾನ್ ಮಲ್ದಿನಿ. ಪ್ಲಾನ್ ಇತ್ತಿಜಿ. ಸೊ ಗೈಸ್, ಇನ್ನಿದಲ್ಲ ಪ್ಲಾನ್ ಇಜ್ಜಿ ಬೊಕ ಪಿದೈ ಪೋರ್ಲ ಅತ್ತಿಜಿ. ಬರ್ಸ ದೊರಿಯೋಂದು ಒಂಜಿ ಲೆಕ್ಕ ಅಂಚ ಕೊಡೆ ಪತ್ತೊಂದು ಫುಲ್ಲು ನಮ್ಮನ ತೋಟಡ್ ಕಂಡಡ್ ಅವ್ಲು ಮೂಲು ಬೈಲುಡು ಪೂರ ನೀರು ಉಂತುದುಂಡು. ಸೊ ಅಲ್ಪ ಅಲ್ಪ ಕೆಲವು ಕಡೆಗೆ ಪೋರ ಬಾಕಿ ಉಂಡು ನಮ್ಮನ ಊರು ನಮ್ಮ ನಿಗ್ಲಿ ಕೆಲವು ತೋಪಾದುಜ. ಸೊ ಎಲ್ಲೆಲ್ಲ ಫಾಲ್ಸ್ ಮಾತ್ರ ನಮ್ಮನೆ ನಮ್ಮ ಸ್ವಂತ ಸ್ವಂತ ಬಸ್. ಸ್ವಂತ ಎಲ್ಲೆಲ್ಲ ಫಾಲ್ಸ್ ಉಂಡು. ಬುದ್ಧಿ ಮಾಡಿದ. ಬುಕಿನ ಬೊಕ್ಕ ಒಲ್ಪ ಒಲ್ಪ ನಮ್ಮನ ಕಂಡ ನೀರು ಮಾತ ಎಂಚುಂಡು, ಒಲ್ಪ ಒಲ್ಪ ಏತ್ ಏತ್ ನೀರು ಉಂತುದುಂಡು. ಬರ್ಸಾಗ ನಮ್ಮನ ಊರು ಏತ್ ಪೊರ್ಲು ತೋಜು ನಿಗ್ಲೆ ಮಾತ ತೋಪವೆ. ಸದ್ಯ ಬಲಿ ತಿರ್ಗರ ಸ್ಟಾರ್ಟ್ ಮಲ್ಪುಕ. ರಿತಿಕ್ ರಿತಿಕ್ ಎಂಚ ಬರ್ಸ? ಬರ್ಸ ಮಾಡ ಬರ್ಸ ಮಾರೆ ಕೋಡೆ ಸುರಾಸನ ಕಣ್ಣು. ಕೋಡೆ ಸುರಾತ್ನ ಬರ್ಸ ನಲ್ಲ ಉಂತರಕ್ಕೆ ಎಂಚಿದ್ ನಮ್ಮ ರಾಹುಲ್ ನಂಚಿ ಪೋದು ನಿಗ್ಲಿಗೆ ಅಲ್ಪದ ವ್ಯೂ ಮಾತ ತೋಪಾದು ರಾಹುಲ್ ಒಂಜಲ್ ತಿರ್ದು ತುಂಬುದು. ಸೊ ಬೊಕ್ಕ ಇನ್ನು ಮಾತ ಎಡೆ ವ್ಯೂ ಉಂಡು ಮಾತ ನಿಗ್ಲೆ ತೋಪಾವೆ. ಸೊ ವಿಡಿಯೋ ನೆಂಡು ಮುಟ್ಟ ತೂಲಿ, ಮಿಸ್ ಮಲ್ಪಂದೆ, ನಿಗ್ಲಿಗೆಲ್ಲ ಖುಷಿ ಅವು. ಸೊ ಬಲಿ ಪಿದಾಡ್ಕ. ಸೊ ಗೈಸ್, ಬರ್ಸದ ಅವಸ್ಥೆ ತುಲಿ, ಫುಲ್ಲು ಇಡೀ ಕಣ್ಣೀರು ಉಂತುದು, ಒಂಜಿ ಗಲಿಗೆ ನೀರು ಬಿಡೊಂದಿಜ್ಜಿ ಇನ್ನ. ಸೊ ಗೈಸ್, ಮುಲ್ ತೀರ್ಥ ನೀರು ತುಲಿ ಇಂಚ ಬರೋಂದುಂಡು. ಸೊ ಎಂಟ ಕಂಡಾಡು ಒಂದು ಐನ ನೇಜಿ ಅದ. ಸೊ ಕಂಡಾಡು ನೇಜಿ ನಡ್ತೀರಿ ಗೈಸ್, ತುಲಿ ಪೊರ್ಲು ತೋಜಿನೊಂದು. ಸೊ ನಲ್ಲ ಫುಲ್ ಮಿತ್ತು ಬರೋಡು ಮಿತ್ತು ಬದಿ ಬೊಕ್ಕ ಬೊಕ್ಕಲ ಪೊರ್ಲು ತೋಜಿನಿ ಇತ್ತೆ ಆತ್ ಗೊತ್ತಾವಂದಿಜ್ಜಿ, ಬಟ್ ಉಂಡು ತುಲಿ ಲಾಯ್ಕ್ ತೋಜಿನಿ. ಬೊಕ್ಕ ಅಲ್ಪ ಮಲ್ಲ ಕಂಡಾಡು ನಡ್ತೀರಿ ಅವಿನಾನಿಗ್ಲೇ ತೋಪವೇನು. ಸೊ ನೀರು ತುಲಿ ಫುಲ್ ಆತು ತೋಡು ಮಾತ. ಸ್ವಲ್ಪ ಇದು ರಾವ್ನಾಗ ನಿಲ್ಲುಂಡು. ಸೊ ನಮಗೆ ಅಡಿಗೆ ಪೋಂದಿಲ್ಲ, ಬಲ್ಲಿ ಪೊಯ್ ಬೈ ರೀತಿಗ. Bye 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 bye. ಅತ್ತೆ ವಾನಮ್ ನೀರು ಆತನ ಮಾರಂದು. ಲಾಗಿ ಫುಲ್ಕ ಅತ್ತಿಯ ಪೋಪು ನಿಂಚ. ನಮ್ಮ ಎನ್ನ ಪ್ಯಾಂಟ್. ఆయన చెప్పాలి రితేష్ బొల్లాడు వంట సామాన్య. ಬುಡು ಬೊಲ್ಲಾಡು. ಓ ಮಗ, ಯಾನ್ಲಾಗಿವೆ ರಿತಿಕ್, ಯಾನ್ಲಾಗಿವೆ. లాగిన పిరపూడి నీರಿಗೆ. ಈ ಪದ ಮೊಬೈಲ್ ಹೊತ್ತು. ಉಂಟು. ಅಲ್ಲ ನಾ ಲಾಗಿನಿ ಭಯಂಕರ ಲಾಗಿ ಎಂಕೆ ಮಾಡಿಕ ಅಂದುಂಡು ಈ ಲಾಗಿ ಬಂದಾಗ. ಆ ಈ ಬರ್ಪುನೇನಾ? ಬತ್ತೆ ಮಾರೆ. ಒಬ್ಬ ಇವತ್ತಾಗಲಿ ಇತ್ತೀಚೆಯ ಅಲ್ತಿರ್ದು. ಪೋಯಪಣ ರಾಹುಲ್ ಕೂಡ ಬರ್ಸ ಅಂಡ್ ರಿತಿಕ್ ಕೂಡ ಬರ್ಸ ಸುರ ಅಂಡ್. ಸೊ ಗೈಸ್, ಕೆರೆ ತುಲಿ ಏತ್ ಪೊರ್ಲಾತನ್. ವಾ, ಒಂದು ಸಖತ್ ತೋಜಿನಿ ರಿತಿಕ್. Gone somewhere and dyed my hair. Now wanna be alone. It's much to bear, and you don't. Hrithik ಎಂಚ ಒಂದುಂಡು ಬರ್ಸ ಲಾಯ್ಕ್ ಆವಂದಿಜ. ಸೊ ಗೈಸ್, ಬರ್ಸ ಜೋರಾತುಂಡು ತೂವಲಿ. ಒಂದು ಕೆರೆ ಮಾತ್ರ ಸಖತ್ ತೋಜು ಅದೇ ರಿತಿಕ್ ಎಡ್ಡ ವ್ಯೂ. ಒಂದು ಗುಂಡಿ ಉಂಡು ಗೈಸ್, ಕೆರೆ ಭಯಂಕರ ಗುಂಡಿ ಉಂಡು. ಬಟ್ ಇತ್ತ ನೀರು ತಿಂದಾಲ ಗೊತ್ತಾದ ಎಂದ ಒಂದಿಜ್ಜಿ ನೆಲತ ಲೆಕ್ಕನೆ ತೋಜಿ ಒಂದುಂಡು. ನಿಕ್ಲೆಗ್ ನಲ್ಲ ಎಡ್ಡೆ ವ್ಯೂ ತೋಪವೇನು, ಮಸ್ತ್ ಎಡ್ಡೆ ವ್ಯೂ ಉಂಡು. ಅದೇ ರೀತಿ ನನ್ನ ಕೆಲವು ಕಡೆ ಇತ್ತ ಅಲ್ಪದ ಕೆಲವು ಎಡ್ಡೆ ವ್ಯೂ ಉಂಡು. ಸೊ ಮಾತ ವ್ಯೂ ನಿಕ್ಲೆ ತೋಪವೆ. ಸೊ ಬಲ್ಲಿ ಅಂಚಿ ಪೋಯಿ. ಸೊ ಗೈಸ್, ರಾಹುಲ್ ಎಡೆ ಬತ್ತೆ ಎತ್ತದ ಅಲ್ಲಿ ರಾಹುಲ್ ಮಗ ಎಂಚ ಬರ್ಸ ನಿಖಲ್ ಅಲ್ಪ ಎಲ್ಲೇ ಫಾಲ್ಸ್ ಉಂಟು ಅವೇನು ತೋಪಾಗನ್ ಬತ್ತು ಅಂಚೊಡೆ ಒಬ್ಬ ಇಂಚು ಬೆಲೆ ಪೆಟ್ಟು ಕಮ್ಮಿ. ಸೊ ಇದು ಅಂಚಿ ಪೋಪನವ ಬರ್ಸ ಬಾರಿ ಜೋರ್ ಬರೋದುಂಡು. ಸೊ ಒಂದೊಂದು ಚೂರು ಕಮ್ಮಿ ಲೆಕ್ಕನೆ ಅಂಚಿ ಪೋದ್ನಿಗ್ಲೆ ವ್ಯೂ ತೋಪಾವ ಎಂಚೊಂಡು. ಸೊ ವ್ಯೂ ಮಾತ ಬಾರಿ ಎಡ್ಡೆ ಉಂಡು ಅಲ್ಪದ ಮಾತ. ಸೊ ಈ ಬರ್ಸಾಗ ಒಂಜಿ ನೇಚರ್ ಅಂತೂ ನಾವು ಖುಷಿ ಆಪುಂಡು. ಸೊ ವಿಡಿಯೋಡು ಇಂಚನೆ ಕಂಟಿನ್ಯೂ ಆದಿಪ್ಲಿ. ಸೊ ಬಲ್ಲಿ ಒಂತೆ ಪೊರ್ತಾದ ಬೊಕ್ಕ ಅಂಚಿ ಪೋದು ವ್ಯೂ ಮಾತ ನಿಗ್ಲೆ ತೋಪಾವೆ. ಸೊ ಗೈಸ್, ಇದು ರಾಹುಲ್ ಜಾಯ್ನ್ ಆಯ್ತಿ ನಮ್ಮನೊಟ್ಟಿಗೆ. ಬರ್ಸ ಕಮ್ಮಿ ಆಪುನ ತೋಜ್ಜಿ ಐಕ್ ನಮ್ಮನೆ ಬತ್ತ ಇಂಚಿ ಲಾಕೊಂದು ಸೀದಾ. ಸೊ ನೆಟ್ಟೆ ಮಾತ ನೀರೆಂಚ ಉಂತುದು ಉಂತುಲಿ ಗುವೆಲಿಡಿ ಬೊಕ್ಕ ತೋಡು ಮಾತ. ಸೊ ಗೈಸ್ ನಮ್ಮ ಇತ್ತೆ ಪಿದಾಡಿಯ ನಮ್ಮನೊಂಜಿ ಊರ್ದ ಎಲ್ಲೆ ಫಾಲ್ಸ್ ನಮ್ಮನ ನೀಲದಲ್ಪದ. ಸೊ ಮೊಲ್ಲ ಫಾಲ್ಸ್ ಅತ್ತು ಎಲ್ಲೆ ಫಾಲ್ಸ್. ಅವನು ಬರ್ಸ. ಸೊ ಗೈಸ್ ಬಿರೋಡ ಬರ್ಸ ಏತ ದಪ್ಪಡ್ ಬರೋಂದುಂಡುದಿಲ್ಲಿ ಇದೀಗ ಎಂಚ ಇದು ಕ್ಯಾಮರಾ ಬತ್ತೊಂದು ಆಡೊಂದಿಲ್ಲಿ ವಿಡಿಯೋ ದಪ್ಪ ಮಲ್ಪಾರ. ಸೊ ನೀರು ತುಲಿ ಗೈಸ್. ಸೊ ಗೈಸ್ ನಮ್ಮಂತೆ ಮಿತ್ತು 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 ಬರೋದಿಲ್ಲ ನೀರು ದೊಟ್ಟಿಗೆ. ಸೊ ಗೈಸ್ ತುಲಿ ನಮ್ಮನ ಊರ್ದ ಫಾಲ್ಸ್ ಎಂಚೊಂಡು ಮೆಲ್ಲ ಮಾರ ಅಲ್ಪ ಬೊಲ್ಲಾಡ್ಬೋಡ್ಚಿ ರಾಹುಲು. ನಮ್ಮ ಫಾಲ್ಸ್ the ಜನ್ಮಸ್ಥಳಕ್ಕೆ ಬತ್ತುಂತದ ಮಂಡ ಮೂಲೆ ಬರ್ತ್ ಪ್ಲೇಸ್ ಮುಲ್ತೆ ಸ್ಟಾರ್ಟ್ ಆಪುನ್ ಫಾಲ್ಸ್ ತೂವಲಿ. ಸೊ ನಿಕ್ಲೆ ತಿರ್ಗಾ ತೋಪಾವೆ ನೆಟ್ ಇಂಚ ಗೊತ್ತಾಪ ಜಾತೆ ನೆಟ್ಟೆ ಸ್ಟಾರ್ಟ್ ಆಪುಂಡು ಗುಡ್ಡೆದ ನೀರು ಅಲ್ಪ ಅಂಚಿಡ್ದು ರಿತಿಕ್ ಅಲ್ಪ ಎದುರುಲ್ಲಿ ಅಲ್ಪರ್ದು ಬರ್ಪುಂಡು ನೀರು. ಸೊ ನೆಟ್ಟೆಡ್ದು ಬೊಕ್ಕ ಫೋರ್ಸ್ಫುಲಿ ಅದು ತಿರ್ತು ಹೋಪುಂಡು ತಿರ್ತು ಮಸ್ತ್ ಎದುರು ಹೋದುಂದಿಲ್ಲಿ ಎದ್ದು ತೋಜುಂಡು ಇಲ್ಲಿ ಸ್ಕ್ರೀನ್. ಸೊ ಲಾಯ್ಕುಂಡು. ಸೊ ಬಲಿ ಅಲ್ಪ ಮೇನ್ ಎಂಟ್ರೆನ್ಸ್ ಪೋಯ್ ಪೋಯ್ ಎದುರು ಪೋಯ್ ಎಂಟ್ರೆನ್ಸ್ ಲಾಯ್ಕುಂಡು. ನೆಟ್ಟೆಡ್ ನೀರು ಪೋಂದುಂಡು. ಸೊ ನೆಟ್ಟೆಡ್ ಪೋಯಿನಿ ಅಲ್ಪ ನಮ್ಮ ಫಾಲ್ಸ್ ಹತ್ತಿಕ್ಕೊಂಡು ಎಂಚ ತಿರ್ತು ಪೋಯಾ ಪಿಜರ್ ಕథ. ಗೈಸ್ ಗುವೆಲ್ದ ನೀರು ತುಲಿ ಫುಲ್ ಮಂಡೆ ಮಟ್ಟುಂಡು ಇಂತ ಕೈ ಬರ್ತದೆ ಕೈ ಕರ್ ದೆಕ್ಕೊಲ್ಲಿ 14 ring the. So guys ಬರ್ಸ ಒಂಜಿ ಗಲಿಗೆ ಇತ್ತೆ ನಮ್ಮ ನಮನ ತೋಟ ಬತ್ತ ಅಲ್ಪ ರಾಹುಲ್ ನಗಲ್ನ ತೋಟ ಅಲ್ಪ ಗುಡ್ಡೆ ಮತ್ತೆ ತಿರ್ಗದು ಬತ್ತ. ನಮ್ಮ ಮೀಪೆ ದತ್ತ ನೆಟ್ಟೇನೆ ಮೀ ಒಂದಿತ್ತು ನಮ್ಮ ಮೂಲಿ ಒಂದೇ ಸ್ಪಾಟ್. ಅಲ್ಪ ಒಂದು ಕೆಸರಡ ಆಯ್ತು ಮಾರ ಈ ನಮ್ನೆ. ಸೊ ಗೈಸ್ ನೀರು ತುಲಿ ಇಡೀ ಕಂಡಡ್ ಎಂಚ ಉಂತುದು ಫುಲ್ಲು ನೀರಾತನ್ ಗೈಸ್ ಈ ನಮ್ನೆ. ರಿತಿಕಾ ಕಂಡ ಮುರ್ಕುಂಡ್ಗೆ ನಿಖಿಲ ಸ್ವಿಮ್ಮಿಂಗ್ ಅಲ್ಪನೆ ನಿಖಿಲ ಸ್ವಿಮ್ಮಿಂಗ್. ಈಗ ಸಾಧಾರಣ ಮುರ್ಕದಿ ಇಡೀ ಕಂಡ ನೀರು ಎಂಚೊಂಡುದಿಲ್ಲ ಗೈಸ್ ತೋಟ ತುವಾರ. ಈತ ಖುಷಿ ಆಪುಂಡು ತೋಟ ತುವಾರ ಫುಲ್ಲು ನೀರು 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 ಇರ್ತಿ ಕಬಡ್ಡಿಗೆ ಹೋಗ್ಬೋಗಾನ ಎನ್ನಪ್ಪೆ ಕಂಕನ ಈ ದೊಂಕು ಎಂಕ್ ಅರ್ಧರ ಸನ್ನಿ ನಿಕ್ ನೀಗ ಅರ್ಧದ ಕೊರಡು ಕೂಡ ಚಂಡಿ ಮಲ್ತು ಬರ್ಪ ಮಗ್ಗನ್. ಓ ಖಾಲಿ ತಿಂದಿದ್ದೀಯ. I've been counting down the days, counting down the days to get out. I've been looking for a way, looking for a way from this town. And you're too far away, you're too far away to help me now. So I'm counting down the days, counting down the days to get out. 'Cause I need to learn to forget everything that drags me down. I need to forget everything inside me now. Full speed ahead. So guys ಬೊಲ್ಲ ಬರ್ಸ ಸುರಾತ್ರಿ ನಮ್ಮ ಇದು ಬೊಲ್ಲ ಬರ್ಸ ನಡುಟುಕುಲು ಒಂದು ಗಮ್ಮತ್ ಮಲ್ತೊಂದಿಲ್ಲ. ರಿತಿಕಾ ಎಂಚ ವಾರ್ತಾ ಪ್ರಸಾರ ಇಂಜಿನ ಸಮಾಚಾರ ಆ ಒಂದು ಓ ನ್ಯೂಸ್ ಅವು. ಬಲ್ಲ ಗುದ್ದಿದೆ. ಈ ನಮ್ನೆ ಬಲ್ಲ ಗುದ್ದಿದೆ. ಹೆಚ್ಚಿನ ದೊರೆಯುನು ಮಾರ. ಪೋ, ಜಪ್ಪು ನೀರಿಗೆ ಪೋ. ಅಪ್ಪೆ ತಗೊಂಡ ರಟ್ಟು. ಸೊ ಗೈಸ್, ನಿಗ್ಲಿಗೆ ಫುಲ್ಲು ತೋಟ ಕಂಡ ಬೊಕ್ಕ ನಮ್ಮ ಒಂಜಿ ಎಲ್ಲೆ ಫಾಲ್ಸ್ ಮಾತ ತೋಪದ. ಸೊ ಸದ್ಯಕ್ಕೆ ನಮ್ಮ ಇಲ್ಲ ಪೋಪು ನನ್ನ ಬರ್ತುಂತು ಜ್ವರ ಸುರ ಅವ ನಮಕ್ ಆತು. ಅಲ್ಲ ಅಲ್ಲ ಪೋಯೆ, ಅಲ್ಲ ಪೋಯಿ, ಅಲ್ಲ ಪೋಯಿ, ಅಲ್ಲ ಪೋಯಿ. ಎಡ್ಡೆ ಟೈಮ್ ಪೂರ್ತಿ. ಎಂಡಿಂಗ್ ಮಲ್ಪರ ಪೋತುನತ. ಈ ಫಿನಿಶಿಂಗ್ ಮಲ್ತೀನಿ. ಸೊ ಗೈಸ್, ನಮ್ಮ ಇಲ್ಲ ಪೋಂದಿಲ್ಲ. ಸೊ ಒಂದು ವಿಡಿಯೋ ಎಂಡ್ ಅಲ್ಪ ಪ್ಲ್ಯಾನ್ ಇಲ್ಲ. ಆಂಡ್ ಪೂರ ತೋಪಾದ, ಇಡೀ ತೋಟ ತೋಪಾದ. ಸೊ ನಿಕುಲ್ಲ ವಿಡಿಯೋ ಲಾಸ್ಟ್ ಮಾಡಿ ತೂದಿಪ್ಪಂಡು ನಿಕ್ಲೆಗೆಲ್ಲ ಖುಷಿ ಆದಿಪ್ಪುಂದು ಎನ್ನುವೆ. ಸೊ ಸದ್ಯಕ್ಕಿತ್ತೆ ಬಲಿ ಇಲ್ಲಾಗ ಪೋಯ್. ಸೊ ಗೈಸ್, ಮಾತ ಕಂಡ ಪೂರ ತೋಪಂದ ಇಂಚಿ ಇಲ್ಲ ಬೈದೈತೆ. ಸೊ ಈ ವಿಡಿಯೋ ಎಂಡ್ ಮಲ್ತೊಂದಿಲ್ಲ. ಸೊ ನಿಕ್ಲೆ ಇಷ್ಟ ದಿಪ್ಪುಂದು ಎನ್ನುವೆ. ಸೊ ತಿಂಗಳು ಇಂಚಾನ್ ತೋಟ ಬರ್ಸ ಮಾತ. ಸರಿ ಬರ್ತದೆಯಾ ಇಲ್ಲ ಅದ್ಕೊತೊಂದಿತ್ತ. ಮಲ್ಲೆ ಒಂಜಿ ಗಲ್ಗೆ ಫಿದಿ ಆತನ ಸೈಪುಜಿ. ಸೊ ಗೈಸ್, ನಿಕ್ಲಿಗೆ ವಿಡಿಯೋ ಇಷ್ಟ ಆದ ವಿಡಿಯೋ ಲೈಕ್ ಮಲ್ಪಲಿ. ಅಂಚನೆ ನಮ್ಮ ಚಾನಲ್ ಪೋಸ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ ಅಂತ ಬಂದು ವಿಡಿಯೋ ಎಂಡ್ ಮಲ್ತೊಂದಿಲ್ಲ. Thank you so much for watching. Take care and bye. Bye bye.